ತುಳುನಾಡ ಪಿಲಿ ನಲಿಕೆನು ಈ ದಂಡದ ರಾಜ್ಯಡು ಶುರುವಾದ ಮಲ್ಪೆನಿಂಚಿನ ಪೊಣ್ಣು ಪಿಲಿಕುಲು ಜಪಡಾದಿರು.
ನಮ್ಮ ಟೀಮ್ ನೃತ್ಯ ಪ್ರಿಯ ವಿನೂತ್ ಉಳ್ಳೇರು ಗಣೇಶ್ ಉಳ್ಳೇರು ಬೊಕ್ಕ ನಮ್ಮ ಕ್ಷೇತ್ರ ಪಂಚಶಕ್ತಿ ಸಾನ್ನಿಧ್ಯ ಧರ್ಮದರ್ಶಿ ನಮ್ಮ ಪೂರಕನ ಪರಿಚಯ ಇಟ್ಕೊಂಡ ಗುರೂಜಿ ಹರಿಪ್ರಸಾದ್ ಗುರೂಜಿ ಉಳ್ಳೇರು ಗುರೂಜಿ ಇರೊಂದು ಆಶೀರ್ವಾದ ಎಂಚಾಂಡ್ ಎಂಕ್ಲೆಗಿತ್ತು ಪನೋಡುಂದಿಜ್ಜಿ ಪಂಡ ಈ ಪ್ರೋಗ್ರಾಮ್ ಆತು ಶೋಕ ನಡೆದಿಂದ ಇರೊಂದು ಆಶೀರ್ವಾದ ಎಂಚಾಂಡ್ ನಮಸ್ಕಾರ ಮಾತಿರಗ್ಲ ಈ ವಿಡಿಯೋ ತೂಪುನಂಚಿನ ಬಂಧು ಬಾಂಧವರಿಗೆ ದುಬೈದ ರಾಜ್ಯಡು ಮೂಲತವಾದ ನಮ್ಮ ಶ್ರೀ ಜಗನ್ಮಾತೆನ ಅನುಗ್ರಹ ಅದೇ ಪ್ರಕಾರ ನಮ್ಮ ಆರಾಧನೆ ಮಲ್ಪನಿಂಚಿನ ಪಂಚಶಕ್ತಿ ಸಾನ್ನಿಧ್ಯ ದಂಡದ ರಾಜ್ಯಡು ಮಿರಪನಿಂಚಿನ ಸರ್ವ ಸತ್ಯಲೆಲ್ಲ ದುಂಬುದಿದ್ದು ಗುರುದೇವರನ್ನ ಅನುಗ್ರಹ ದಾದನ ಜೋಕುಲು ಸಂಸಾರ ಸೇರೊಂದಕ್ಲು ಗಣೇಶ್ ಬುಕ್ಕ ವಿನುತ ಸಂಸಾರ ಬಾರಿಂಜಿ ಮುಂದೋಳುತ್ತುಡು ಸತ್ಯ ಧರ್ಮ ನಿಷ್ಠೆಡು ಒಂಜಿ ತುಳುನಾಡ ಪಿಲಿ ನಲಿಕೆನು ಈ ದಂಡದ ರಾಜ್ಯಡು ಶುರುವಾದ ಮಲ್ಪನಿಂಚಿನ ಪೊಣ್ಣು ಪಿಲಿಕುಲು ಜಪಡಾದಿರು ಜಪಡೋಡು ಬಂದ್ಪು ಆಡಂಬರ ಅಹಂಕಾರ ಕಳೆಜ್ಜಿನಲ್ಲ ಭಕ್ತಿಡು ಶ್ರದ್ಧೆಡು ಆ ನೇಮ ನಿಷ್ಠೆಡು ಬಾರಿ ಒಂಜಿ ಮುಂದಾಳುತ್ತ ವಯಸ್ಸಾದ ಜಾಗೃತ ವಯಸ್ಸಾದ ತುಳುನಾಡು ಆ ಪ್ರಕಾರವಾದ ಕ್ರಮಬದ್ಧವಾದ ನಡಪೋಡ ಅವೇ ಕ್ರಮಬದ್ಧಡು ಈ ಜಾಗಡಕಲು ನಡಪಾದ ಗುರ್ತೀರಿ ಅವೇ ಪ್ರಕಾರ ನಿಕ್ ಬಡಿತನಿಂಚಿನ ಸಹಕಾರನು ಪಿರಾಡುಂತದ್ದು ಮಸ್ತ್ ಜನಕುಲ್ಲ ಐಕ್ ಬಡಿತನ ಸಹಕಾರನು ಕೊರದು ಬರ್ತೀರಿ ಬಾರಿ ಒಂಜಿ ಪುರ್ಲುದ ಊದು ಪೂಜೆ ಊರುಡು ತಿಲಗನೆ ಒಂಜಿ ಭಾಸವಾದ ಹೋನಿಂಕ್ ಭಾರಿ ಖುಷಿ ಅನ್ಕೊಂಡಾಗ ಭಾರಿ ಸಂತೋಷ ಅಂಡ ಪರಿಪೂರ್ಣವಾಯಿನ ಅನುಗ್ರಹ ದೇವತಾ ಅನುಗ್ರಹ ಅಲ್ಲ ಶಕ್ತಿಯಲ್ನ ಅಕ್ಕಳು ನಮ್ಮದು ಬೈದಿನಂಚಿನ ಮನೆ ದೇವರು ಅಕ್ಕಳು ಆರಾಧನೆ ಅಲ್ಪನಂಚಿನ ಪಂಚಶಕ್ತಿ ಸತ್ಯವಲ್ಲ ಊರ್ನ ಅನುಗ್ರಹನು ಬಲಾಲ ದೀತಿಯರ ಬಂಪನಿಗೆ ಓವೇ ಪಾತ್ರ ಐಕ್ ತೊಂದರೆ ಅಂಚಾದಪ್ಪನಾಗ ಬಾರಿ ಪುರ್ಲದ ಊದ ಪೂಜೆ ನಡಪಾದ ಕೊಡ್ತೇರಿ ಆ ದೇವರನ ಅನುಗ್ರಹ ತಂದೆ ಬುಕ್ಕದಾಲ ತಂದು ಪನೋಲಿ ಎಲ್ಲದ ದಿನಟ್ಟು ಸ್ಟೇಜ್ದ ಫಂಕ್ಷನ್ ಕಾರ್ಯಕ್ರಮ ನಡಪರಂಡು ಅವೆಲ್ಲ ಆ ದೇವರು ಖಂಡಿತವಾದ ಪುರ್ಲುಡೆ ನಡಪಾವಿರು ಅಕ್ಲಿಗೆ ನನಾತ್ ಶಕ್ತಿ ಆ ಬಲನು ಕೊರಡೆ ಬಂದ ದೇವತಾನುಗ್ರಹ ಪ್ರಾರ್ಥನೆ ತಂದು ಊದು ಪೂಜೆ ಬಾರಿ ಒಂಜಿ ಪುರ್ಲುಡೆ ಕಾರ್ಯಕ್ರಮ ನಡತನಿಕ ಆ ದೇವರೆಗ್ಲ ನಟೆ ಮೆರೆದಿನಿಂಚಿನ ಸರ್ವ ಭಕ್ತರೆಗ್ಲ ಆ ಜಾಗದ ಸೇರಿನಿಂಚಿನ ಮಾತಿರೆಗ್ಲ ಒಂಜಿ ಪ್ರಧಾನವಾದ ಭಕ್ತಿಪೂರ್ವವಾದ ಪ್ರಾರ್ಥನೆ ನಮಸ್ಕಾರಗಳು ಪೊಣ್ಣು ಪಿಲಿ ಮನ್ಪೋಡು ಪನ್ಪುನ ಒಂಜಿ ಪ್ರೋತ್ಸಾಹ ಕೊರ್ನ ಜೀವನ ಆಯ್ಗೊಂಜಿ ಆಶೆ ಇತ್ತಂಡು ಐಕ್ ದಾದನ ಗೊತ್ತಿಜ ಎಂಡಕೇನಿ ಯಾನು ಓಕೆ ಪಂಡದ ಬೊಕ್ಕ ಪೂಜೆಡ ಪಾತೆರ್ದ ಎಂಕಲ್ 4 ಜನ ಸೇರ್ದು ಬೊಕ್ಕ ಎನ್ನ ಹಸ್ಬೆಂಡ್ 4 ಜನ ಸೇರ್ದು ಪೂರೆಲ್ಲ ಸೇರ್ಪಾದ ಒಂಜಿ ಮಂತ ಬೇರೆ ಕೋಚ್ ಅದೇ ಬೇರೆ ಇಂದೆರ್ಲ ಮೇನ್ ಕೋಚ್ ಹೆಡ್ ಕೋಚ್ ಎಂಚಾಂಡಲ್ಲ ತೊಲೆ ಎಂಕ್ಲೆಲ್ಲ ಬಾರಿ ಖುಷಿ ಇರ್ನೊಂದು ಎಫರ್ಟ್ ಎಂಕ್ಲೆಗ್ ತೋಜುಂಡು ಆಸೆ ಇತ್ತು ದುಬೈ ಇನಿಮುಟ್ಟ ಪೊಣ್ಣು ಟೀಮ್ ಇನಿಮುಟ್ಟ ಜೈಜಿ ಸೊ ಎಂಕ್ಲೆಲ್ಲ ದಾಗ ಆಪುಜಿ ಬಂದ ಎಂಕ್ಲು ಮಂತಿನ ಬೊಕ್ಕ ಏರೆಲ್ಲ ಕಾಂಪಿಟಿಷನ್ ಆವಡ್ ಬಟ್ ಇರ್ನ ಒಂಜಿ ಎಫರ್ಟ್ ಎಂಕ್ಲೆಗ್ ತೋಜುಂಡು ದೇವರ ನಿಚ್ಚ ದಾಲೇಜ್ ಎಂಕ್ಲೆ ದೇವರ ಮಿತ್ತೆ ದಾಲೇಜ್ ಎಂಕ್ಲೆ ಯಾನೇತ್ ಕಲ್ಪದಿನ ಐದು ಮೂದು ಪಾಲ್ ಮಿಕ್ಲೆ ಎಫರ್ಟ್ ಪಾಡ್ ಮಿಕ್ಕುಲ್ ಕಲ್ದಿನಿ ಸೊ ಮಿಕ್ಲೆ ಕ್ರೆಡಿಟ್ ಪೋಡು ಯಾಂಕಲ್ ಫಸ್ಟ್ ಪೋದು ಗುರುಜಿ ನಾನು ಆಶೀರ್ವಾದ ತೊಂಡಿ ಖಂಡಿತವಾಗ್ಲು ದಾಯ ಪಂಡಾಗ ಮುಕ್ಕಲ ಒಂಜಿ ಕಷ್ಟಲು ನೆಟ್ಟ ಏಪ ಪನ್ಪಗೆ ನಮ್ಮ ದೇವರನ ಸಾನ್ನಿಧ್ಯ ಪೋಂಡಲ ನಮಕೊಂಜಿ ಕ್ಷೇತ್ರ ದರ್ಶನ ಮಲ್ತಿಂದ ದೇವರ ದರ್ಶನ ಮಲ್ತದ್ಲ ಪಿದೆ ಬಂದಾಗ ನಮಕೊಂಜಿ ದೈವದ ದರ್ಶನ ಬುಡಿಗೆ ದೈವಗದ ಕೈ ಮುಗಿಜಿಂದ ಐಟ ಪರಿಪೂರ್ಣವಾಯಿನ ಬಲ ತಿಕ್ಕುಜಿ ಬನ್ಪಿರ್ ಆ ಪ್ರಕಾರವಾದ ಅಂಚಿನ ಒಂಜಿ ಕೆಲಸ ಕಾರ್ಯ ಮಲ್ಪನಾಗಲ್ಲ ಐಕ್ ಬೋಡ ಇಂಚಿನ ಐಕ್ ಸರಿಯಾದ ನಡಪೋಡಿಗೆ ಮಾರ್ಗದರ್ಶನ ಒಂಜಿ ಗುರುವಾದ ಬೋಡಿಗೆ ಇದನ್ನ ಐತ ಪಿರೋಡು ಶಕ್ತಿ ಕೊರ್ಪನೆ ಬೋಡು ಬೊಕ್ಕ ಸಹಕಾರ ಕೊರ್ಪನೆಗಳು ಬೋಡು ಅವು ಪೂರ ಟೀಮ್ ಒಂಜಾಂಡನೆ ಪರಿಪೂರ್ಣವಾದ ಗುರುಜಿ ಮಾರ್ಗದರ್ಶನ ಪೊಣ್ಣು ಗುರು ಬಂದೊಂಜುಂಡು ಪೂಜೆ ಮಸ್ತ್ ಖುಷಿ ಅನ್ಪಂಡ ಫಸ್ಟ್ ಟೈಮ್ ಪೊಣ್ಣು ಪಿಲಿ ಪಂಡ ಕುಡ್ಲಾಡ್ಲ ಇದ ಮೊಟ್ಟ ಪೊಣ್ಣು ಪಿಲಿ ಟೀಮ್ ಪಂಡ ಟೀಮ್ ಉಂದಾಗಿದೆ ಫಸ್ಟ್ ಟೀಮ್ ಇನ್ನು ಅಪ್ಪ ವರ್ಲ್ಡ್ ಡಿಲ್ ನನ್ಗಲ್ಲ ಕುಡ್ಲಾದ ವರ್ಲ್ಡ್ ಇಂಚಿನ ನಲಿಕೆ ಏರ್ಲ ಮಂದಿಜಿ ಪ್ರಾಪರ್ ಆನುಲ್ ನಲ್ತಿಲಕ ಪೊಣ್ಣು ಇನಿಮುಟ್ಟ ನಲ್ತಿದೇರಿ ಬಟ್ ಪಿಲಿಪಾರ್ದು ಈತ ಸೆಟ್ ಟೀಮ್ ಇನ್ನು ಓಲ್ ನಲ್ತಿಜಿ ದುಬೈ ಫಸ್ಟ್ ಟೈಮ್ ಟೀಮ್ ಕರೆಕ್ಟ್ ಪೂರಾ ಕ್ರೆಡಿಟ್ಸ್ ಪೂರಾ ಡ್ರೀಮ್ ಇತ್ತಿನ ಒಂಜಿ ಫುಲ್ಫಿಲ್ ಆಗಿ ನಕ್ಷತ್ರ ರಡ್ಡ ಪಾತೆರ್ಲೆ ಮಸ್ತ್ ಖುಷಿ ಆಂದುಂಡು ಮಸ್ತ್ ಸಪೋರ್ಟಿವ್ ಆದುಲ್ಲೆರ್ ಗುರುಜಿಲ ಉಲ್ಲೆರ್ ತೆಂಗಲ ಸರ್ ಅವಡ್ ಪೂಜೆ ಅದಿಂತಕ ಮಸ್ತ್ ತೆಂಗಲ ಟೀಮ್ ಫುಲ್ ಮಾತ ಸಪೋರ್ಟ್ ಉಲ್ಲೆರ್ ಲೈಕ್ ಇನ್ ಒರಿಯನ್ ಎಫರ್ಟ್ ಬಂದತ್ತೆ ಎಂಗಲ ಇಡೀ ಹೋಲ್ ಟೀಮ್ ದ ಎಫರ್ಟ್ ಸೊ ಹೋಲ್ ಟೀಮ್ ಎಫರ್ಟ್ ಮಾಡಿ ಹೇಗೆ ಎಲ್ಲ ಎಂಕ್ಲು ಅಲ್ಲ ಆತೆ ಎಡ್ಡ ರಿಸಲ್ಟ್ ಕೊರ್ಪ ಸೊ ಎಂಗ್ಲು ಮಸ್ತ್ ಖುಷಿ ಆಂದುಂಡು ಎಂಗ್ಲು ಪ್ರೌಡ್ ಫೀಲ್ ಆಂದುಂಡು ಪೊಣ್ಣು ಪಿಲಿಕುಲು ದುಬೈ ಫಸ್ಟ್ ಟೈಮ್ ಎಂಗ್ಲು ಜೊತೆ ತುಲೆ ಮುಲುಲ್ಲ ನಮ್ಮ ಅಪ್ಪೆದ ಮೋಕೆದ ಪಿಲಿಕುಳು ನೃತ್ಯ ಪ್ರಿಯ ಗ್ರೂಪ್ ದ ಪೂರ ಪಿಲಿಕುಲು ಮುಲ್ಲ ಇನೇ ಪಾತೆರ್ಗ ನಾವ ದಾವಡೆ ಎಲ್ಲೇ ವೇಷ ಪಾಡುವೆರ್ ಐಡ್ದು ಬೊಕ್ಕ ಪಿಲಿಕುಲ ಅದ ಪಂಡ್ರೆ ಆಪುಜಿ ಕಾರ್ಡ್ ಪೂರ ಪೋಂಡ ಬೊಕ್ಕ ಎಂಕ್ಲೆಗೆಲ್ಲ ಅಟ್ಯಾಕ್ ಮಲ್ಪರ್ಲ ಚಾನ್ಸ್ ಉಂಟು ದಾದನ ಪ್ರಥಮ ಪಾತೆರ್ರೆ ಆಪುಜಿ ಸೊ ಇನಿ ಒಂಜಿ ಪಾತೆರ್ಗ ನಮ್ಮ ಮಸ್ತ್ ಪ್ರೌಡ್ ಫೀಲ್ ಆಪುಂಡು ನಮ್ಮ ಎನ್ನ ಪ್ರಕಾರ ಊರ್ಡತ್ತು ವರ್ಲ್ಡ್ ಡೇ ಒಂಜಿ ಫಸ್ಟ್ ಒಂಜಿ ಗ್ರೂಪ್ ಪೊಣ್ಣು ಪಿಲಿಕುಲ್ನ ಒಂಜಿ ಗ್ರೂಪ್ ಈತ್ ಸಕ್ಸಸ್ಫುಲ್ ಆಲ್ರೆಡಿ ಆದಾಂಡೆ ಆಕ್ಚುಲಿ ಊದು ಪೂಜೆ ಆಯ್ನತ್ತೆ ಬಟ್ ಎಂಕ್ಲು ಐಟೆ ಎಂಕ್ಲೆ ಗೊತ್ತಾಂಡು ಪರ್ಫಾರ್ಮೆನ್ಸ್ ತೋದು ಇನ್ನು ದುಂಬು ದುಂಬುಗಿಂದು ಏತು ಮಲ್ಲ ಸಕ್ಸಸ್ಫುಲ್ ಒಂದು ಗ್ರೂಪ್ ಆವು ಬಣ್ಣದು ಮಸ್ತ್ ಖುಷಿ ನಮ್ಮ ಟೀಮ್ ಪೂರ ಉಳ್ಳೇರು ಎಂಚ ಉಂಟು ಜೋಶ್ ಪೂರ ಹಾಯ್ ಉಂಡ
ಏನು ಫಸ್ಟ್ ಟೈಮ್ ಅರ್ಸುಲ್ಲೇರಾ ಫಸ್ಟ್ ಟೈಮ್ ತುಲಿ ಓ ಪೂರ ಫಸ್ಟ್ ಟೈಮ್ ಅರ್ಸು ಪೂರ ಫಸ್ಟ್ ಟೈಮ್ ಒಕ್ಕ ನಮ್ಮ ಕೋಚ್ ಉಲ್ಲೆ ಮೇರೆ ಸುದ್ದಿ ಜನ ಲಾಲ ಪಾತಿರ್ದಿ ಮುಲು ಉಂತುದೇರು ಎಂಚಾಡ ಮುಕ್ಕುಲನ್ನು ಕಂಟ್ರೋಲ್ ಮಾಡ್ತಾರೆ ಆಂಡ ಕಲ್ಪ ಕಂಟ್ರೋಲ್ ಆಪುಜತಿ ಇಟ್ನೆ ರಾಜ್ಯ ಮಸ್ತ್ ಕಷ್ಟ ಉಂಟು ಮಸ್ತ್ ನಿರ್ತಾರಿಗೆ ಪೂರಕಲು ಏರ್ಲ ಅವ್ಲು ಮೋಕೆದ ಅಂದುಂಡು ಬಟ್ ಈ ಕೋಚ್ ಆಸ್ ಎ ಕೋಚ್ ಮಸ್ತ್ ನಿರ್ತಾರಿಂದಲೇ ಉಪ್ಪುಂಡು ಶಿಲೆನ್ ಕೆತ್ತುನಟ್ಟು ಉಪ್ಪುಂಡು ಏನಕ್ಕೆ ಬೇಜಾರಿಜ್ಜಾತ ನಿರ್ತೀನಿ ಏನೆಲ್ಲ ಉಪ್ಪ ಅಂದ ಬೊಕ್ಕ ಒಂಜಿ ನಮ್ಮ ಒಂಜಿ ಕುಡೊಂಜಿ ಮೇನ್ ವಿಷಯ ಬಂಡ ಒಂಜಿ ರಿಲಿಜನ್ ವೈಸ್ ನಮ್ಮ ತೂನಾಗ ಒಂಜಿ ಕ್ರಿಶ್ಚಿಯನ್ ರಿಲಿಜನ್ ಹಿಡ್ದು ರಡ್ ಪಿಲಿಕುಲು ಬೈದ ನಮ್ಮ ಪೂರ ವೃತ್ತ ಪಾಲನೆ ಮಂತೊಂದ ಒಂಜಿ ಮಸ್ತ್ ರಿಯಲಿ ಗ್ರೇಟ್. How was your experience? Your Bari Kushi and Shanarutwas. Shanarut. And your mom? Where is mom? Please come here. Tulu barpunda. Tulu tu pan. Bari Kushi and Enna first performance. Pili Nalike Namma culture. Thank you, Mama, and whole Nruthya team. Mama lepule. Irna podar resh. ಏನ ಪದ ರೇಷ್ಮಾ ಅಂದ Mama ಮಸ್ತ್ ಖುಷಿ ಆಪುಂಡು ಪಂಡ. ಜೋಕ್ಲೆಗ್ ಆಲ್ಮೋಸ್ಟ್ ಪೂರಕ್ಲೆ ಇಂಟ್ರೆಸ್ಟ್ ಉಪ್ಪುಂಡು ಅದೇ ಒಂದೇ ಕಲ್ಚರ್ ಎಂಕ್ಲು ಪ್ರಮೋಟ್ ಮಲ್ಪೋಡು ಮೂಲ ಎಂಕ್ಲೆಗ್ ಆತ ಚಾನ್ಸ್ ತಿಕ್ಕುಜಿ ಬಟ್ ತಿಕ್ಕನಾಗ ಎಂಕ್ಲು ಲೀಡ್ ತಂದಿನ ವಿನುತ ನೃತ್ಯ ಪ್ರಿಯ ಟೀಮ್ ಹಿಡ್ದು ಸೊ ಐ ವಾಸ್ ಆಲ್ವೇಸ್ ಸಪೋರ್ಟಿಂಗ್ ಅವರ್ ಅಂಚ ಎನ ಮಗಲೆಗ್ಲಾರ್ ಎಂಕರೇಜ್ ಮಾಡ್ತೇವೆ ಉಲ್ಲೇರ ಮಲ್ಲ ಮಲ್ಲ ಪಿಲಿಕುಲು ಪಾತೆರ್ ದೀಪಿಲಿ ಪಾತೆರ್ ನಿಜಿ ಎಲ್ಲ ಪರ್ಫಾರ್ಮೆನ್ಸ್ ಇನ್ನಿತ ತೂದು ಪೇರು ತನ್ನ ಪನ್ಲೆ ಪಗ ನಾದಂಡ ಇಜ್ಜು ಆರ್ ಪರ್ಫಾರ್ಮೆನ್ಸ್ ತೋಚ್ಪವನ ఒక కుడంజి వల్లేరు ముగ్గురు మన పాతేరు జింద పంతేరు రాదా మంచి పన్నోడు ఎక్స్‌పీరియన్స్ ఎంచాండి ಎಡ್ಡ ಅತನ ಮಾತಾಡ್ನ ಖುಷಿ ಫಸ್ಟ್ ಟೈಮ್ ಮಲ್ತಂದಲ್ಲ ಫಸ್ಟ್ ಟೈಮ್ ಮಲ್ತಲ್ಲ ಈ ಡ್ಯಾನ್ಸರಾ ಓಕೆ ಒಂತ ಈಜಿ ಅಂಡ ಇರಗೆ ಇನ್ನು ಕಲ್ಪರೆ ಪಿಲಿ ಟಫ್ ಉಂಡ ಇರಗೆ Thank you for Vinita for ಒಂದು ಕೊರ್ನೇಕ್ ಚಾನ್ಸ್ ಕೊರ್ನೇಕ್ ಥ್ಯಾಂಕ್ಸ್ ಫಾರ್ ಕೋಚ್ ಮಸ್ತ್ ಎಫರ್ಟ್ ಮಾಡ್ತಾರೆ ಥ್ಯಾಂಕ್ಸ್ ಟು ಪೇರೆಂಟ್ಸ್ ಬಿಕಾಸ್ ಪೊನ್ನು ಪಿಲಿ ಪಾನಿ ಬೊಕ್ಕ ಸಪೋರ್ಟ್ ಮಾಡ್ಕೊಂಡು ಕಮ್ಮಿ ಪಂಡ ಮುಕಲೆ ಪೂರ ಸಪೋರ್ಟ್ ಮಂತಿನ ಪೇರೆಂಟ್ಸ್ ಗೆ ಥ್ಯಾಂಕ್ಸ್ ಮಾಡೋಡು ಕರೆಕ್ಟ್ ಬೊಕ್ಕ ಇಂದ ಯಾನ್ ಫಸ್ಟ್ ಟೈಮ್ ಅಲ್ತೊಂದಲ್ಲ ಥ್ಯಾಂಕ್ಸ್ ಫಾರ್ ಪೂಜಕ and ಅಮ್ಮ mama ಇರಗೆ ಎಂಚಾಂಡ್ enk mast kushi and first time maltin pili dance. Thanks to everybody. Okay, all the best illega inchane porlad malpodave support malpone ikkala pura team udu nana dumbugu malla pilikulu apani anchina onji talent indu pura oka gottiju dalla panna papa amma ge thanks banle papa buka dedda mama thanks appe pili olleru mollo appe pili enchande ಲಾಸ್ಟ್ ಅಂಚೆ ಬರಲಿ ಈರಿಗೆ ಎಂಚಾಂಡ ಮಸ್ತ್ ಖುಷಿ ಆಂಡ ಯಾನ್ ಫಸ್ಟ್ ಟೈಮ್ ಅನ್ಪುನಿ ಒಕ್ಕ ನೃತ್ಯ ಡ್ರೀಮ್ಗ್ ಥ್ಯಾಂಕ್ಸ್ ಪಂಡ್ರೆ ಹೆಚ್ಚಿಸುವೆ ಇನ್ನೊಂದು ಮೇನ್ ಪೀಲಿ ಕೂಡ ಒಂಜಿ ಫ್ಯೂಚರ್ ಸ್ಟಾರ್ ನಮ್ಮ ಕೋಚಿನ ಸ್ಟೆಪ್ ಅನ್ನು ಫಾಲೋ ಮಲ್ಪಲಕ ಉಂಟು ಮೇರೆ ಡ್ಯಾನ್ಸ್ ದೇಕ ಅಂಚೆ ಫೀಲ್ ಆಂಡ ಪರ್ಸನಲಿ ಎಂಚಾಂಡ ಮಗರಿಗೆ ಇಷ್ಟ ಅಂಡ ಎಲ್ಲಗೆ ರೆಡಿಯಾ ಮೈಕೈ ಬೇನೆ ಉಂಡಾ ಇನ್ನು ರೆಸ್ಟ್ ಮಾಡ್ಬೋಡು ಕರೆಕ್ಟ್ ಓಕೆ ಬೊಗ ಇರ ಕಡೆ ಪಾತಿರೇರು ಬಟ್ ಸ್ಟಿಲ್ ಎಂಚಾಂಡ ಟೀಮ್ ಇರ್ಲ ಎಲ್ಲದ ಪರ್ಫಾರ್ಮೆನ್ಸ್ ರೆಡಿ ಇಲ್ಲ ಮಾತ್ರ ರೆಡಿ ಇಲ್ಲ ಇಂಕಲ ಕೋಚ್ ಏಪಲ ನೆರ್ಪೆ ಅಂಡ್ ಎಂಕೆ ನೆರ್ಪುನಿ ಅಂಡ್ ಇನಿ ಪೂರ ಮನ್ಪುನ ತೂದ್ ಮಸ್ತ್ ಖುಷಿ ಆಟ ಈ ಪರ್ಫಾರ್ಮೆನ್ಸ್ ತೂದಾರಿಗೆ ಮಸ್ತ್ ಖುಷಿ ಆಟ ಪರ್ಸನಲ್ ಆಗಿ ಬೊಕ್ಕಲ ಎಂಕಲ ಪಂಡಿಲಕ ವೃತ್ತಲ ಮಂತೀರು ಒರ್ಮತಿನತ ಅವು ಬೊಕ್ಕಲ ಮಲ್ಲ ಖುಷಿ ಪೂರಕಲು ಫಾಲೋ ಮಾಡ್ತಾರೆ ಗ್ರೇಟ್ ಊರಲ್ಲ ಜೀವನ್ ಬೊಕ್ಕ ಪೂಜೆಗೆ ಮಲ್ಲ ಥ್ಯಾಂಕ್ಸ್ ಲೀಡ್ ಮಾಡ್ತಿನ ವಿನುತಕ್ಕಗ ಬೊಕ್ಕ ಗಣೇಶ್ ಮೇನ್ ಬ್ಯಾಕ್ ಪೂರ ಸಪೋರ್ಟ್ ಮಾಡ್ತೀನಿ ಜನ ನಮ್ಮ ಗುರೂಜಿ ನಮ್ಮಲ್ಲ ಪ್ರೋತ್ಸಾಹ ಬೊಕ್ಕ ಇಂದು ನಮಕ್ ಪ್ಲೇಸ್ ಕೊರ್ನೆ ಅಂಚಿತ್ನ ಹರಿಶೇರಿ ಗಾರಿ ಬೊಕ್ಕ ಕುಡಂಜಿ ದಿನೇಶ್ ಗಾರಿಗೆ ಬೊಕ್ಕ ಕರಮಡ್ ಏರು ನಮ್ಮ ರಾಜೇಶ್ ಪ್ರಾಕ್ಟೀಸ್ ಮಲ್ಪರ್ಲ ಮೇರ್ನೆಲ್ಲ ಯೂಸ್ ಮಾಡ್ತಿದ್ದೇವೆ ಮಸ್ತ್ ಸಲ ಬೊಕ್ಕ ಕಾರ್ನಿಲ್ಲ ಅಕ್ಲೆಗ್ಲ ನಮ್ಮ ಮಾತೆರ್ಲ ನಕ್ಸ್ಟೆಪಿಯ ಟೀಮ್ ದ ಪರವಾದ ಥ್ಯಾಂಕ್ಸ್ ಬನ್ನೋದಿಲ್ಲ ಎಲ್ಲ ಜೀವನ್ ಒಂಜಿ ಪಣ ಎಂಗಲ ಪೂರಕ್ಲ ಒಂಜಿ ಡ್ರೀಮ್ ಒಂದು ಪಣ ಒಂದು ಫಸ್ಟ್ ಟೈಮ್ UAE ಈ ಸಮಯ ಮುಟ ಪೊನ್ನು ಪಿಲಿಯಿಂದ ಏರ್ಲ ಜಪ್ಪದಿಜೆ ಒಂಜಿ ಡ್ರೀಮ್ ಇತ್ತು ಎಂಕಲ ಒಂಜಿ ಟೀಮ್ ಅಂತ ಐಕ್ ಪೂರಕ್ಲನೆಲ್ಲ ಹೆಲ್ಪ್ ಸಪೋರ್ಟ್ ಪೂರ ಮಿಡಲ್ ಈಸ್ಟ್ ಒಯ್ಕ್ಲ ಅಂಚಿನ ನಮಕ್ ಒಂದು ತಿಕ್ಕು ಬೊಕ್ಕ ನಮ್ಮ ಗುರುಜಿನ ಆಶೀರ್ವಾದ ಮಸ್ತ್ ಖುಷಿ ಮಸ್ತ್ ಖುಷಿ ಅವನು ಪಂಡ ಊರುಡ್ಲ ಪಾಡ್ದೆ ಬಟ್ ಒಂಜಿ ಫೀಲಿಂಗ್ ಊರ್ದ ಫೀಲಿಂಗ್ ಒಂಜಿ ಬರ್ತೇನೆ ಪಂಡ ಬ್ಯಾಕ್ ಸಪೋರ್ಟ್ ಕೊರ್ನಾಕ್ಲಿಗ ಫೈನಾನ್ಷಿಯಲಿ ಅವಡೆ ಇಟ್ಲ ಮಸ್ತ್ ಸ್ಪಾನ್ಸರ್ ನಾಕ್ಲ ಮಸ್ತ್ ಥ್ಯಾಂಕ್ಸ್ ಅವು ಮೇನ್ ಅಕ್ಲೇರ್ದಾದ ಎಂಕ್ಲಿಗ ಎಂಕ್ ಕೆಲವೇರೆ ಎಂಕ್ಲಿಗೆ ಏನು ನೇರ್ ತುಂಬೆ ಎಂಕ್ಲಿಗ ಪಂಡ ಕೊಡ್ತೇರೆ ಅಕ್ಲಿಗೆ ಮಸ್ತ್ ಥ್ಯಾಂಕ್ಸ್ ಪಂಪೆ ಜಯಂತ್ ಅಣ್ಣೆ
ಆರು ಜೈನ್ ಸರ್ ಬನ್ನಿ. ಆರು ಎಂಕ್ಲಿಗ್ ಬ್ಯಾಕ್ ಸಪೋರ್ಟ್ ಮಸ್ತ್ ಮಂತೇರು ಪಾಪ ಏತ್ ರಾತ್ರಿ ಎಲ್ಲ ಎಂಕ್ಲ ಪ್ರಾಕ್ಟೀಸ್ ಆದಾಗ ಬತ್ತು ಕುಲ್ಲೊಂದಿತ್ತೇರು ಕರೆಕ್ಟ್ ನಿಕ್ಲೇನೆ ಎನ್ನ ಸಪೋರ್ಟ್ ಏಪಲ್ ಉಂಡು ಆ ಟೈಮಲ್ಲಿ ಎಪ್ಪಲೇಕಲ್ ವಾಪರ್ಸ್ಲ ವರ ದಾರುಲ್ಲ ಓಕೆ ಇನ್ನು ಬಾರಿ ಖುಷಿ ಅಂಡ್ ಇಂತ ಒಂದು ತೂನಾಗ ಒಂದು ವಾತಾವರಣ ಬೀತಾನ ಗಣೇಶ ಪಡ್ಲಿಕ್ಕೆ ಊರು ಹಿಡಿತಿಲ್ಲ ಸೊ ಗೈಸ್ ಎಲ್ಲದ ಪ್ರೋಗ್ರಾಮ್ ಆಕ್ಚುಲಿ ಫಸ್ಟ್ ಪರ್ಫಾರ್ಮೆನ್ಸ್ ಮೂಲ ಸ್ಟೇಜ್ ಇಡ್ ಮಸ್ತ್ ಇಂಪಾರ್ಟೆಂಟ್ ನಿಕ್ಲೆ ಪೂರ ಗೊತ್ತುಪ್ಪು ಆ ಒಂದು ಪರ್ಫಾರ್ಮೆನ್ಸ್ ನಿಕ್ಲೇನು ನೆಕ್ಸ್ಟ್ ಲೆವೆಲ್ ಕೊಂಡೋಗ್ಬಿಡು ಆ ಒಂದು ಪರ್ಫಾರ್ಮೆನ್ಸ್ ಸೊ ಆಲ್ ದ ವೆರಿ ಬೆಸ್ಟ್ ನಿಕ್ಲ ಬೆಸ್ಟ್ ಕೊರ್ಲೆ ಫಸ್ಟ್ ಪರ್ಫಾರ್ಮೆನ್ಸ್ ಬೆಸ್ಟ್ ಪರ್ಫಾರ್ಮೆನ್ಸ್ ಅಂಚ ಕೊರ್ಲೆ ಐದು ಬೊಕ್ಕ ಜನಕ್ಕೂ ಆಟೋಮೆಟಿಕ್ ಆದ ನಿಖಲ್ನ ಕೈತಲ್ಲಿ ಬರೋಡು ಒಂಜೊಂಜಿ ಜನ ಒಂಜೊಂಜಿ ಬಾಲ್ಯನ ರೆಕಾಗ್ನೈಸ್ ಮಾಡ್ಕೊಂಡು ಅಂಚಿನ ಸಕ್ಸಸ್ ತಿಕ್ಕಡ ನಿಕ್ಲು ವಿಶ್ ಮಾತೊಂದಿಲ್ಲ ಅಂಚ ಗುರೂಜಿಲ ಆಶೀರ್ವಾದ ಉಂಡು ಸೊ ಆಲ್ ದ ವೆರಿ ಬೆಸ್ಟ್ ಗೈಸ್ ಎಲ್ಲೆ ಮಸ್ತ್ ಸಕ್ಸಸ್ ತಿಕ್ಕಡು